ಈಶ್ವರೇ ಪುಟ್ಟಪ್ಪನ ಪಾರ್ವತಿ ಬಿಜಲನ ದೇಸೋಡು ಉಲ್ಲೆರಗೆನ ಅಸ್ಪ ಮಂದೆ ಮರಕಲೆರಗೆನ ಮುಪ್ಪ ಮಂದೆ ಮರಕಲೆರಗೆನ ಆಯೇ ಡೆನ್ನಡೆನ್ನಾನಾ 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 ಡೆನನೀಯೇ ಭೂಮಂಡಲೋದ ಮಾಮಲ್ಲ ಅರಸು ಬಾನೋದ ಸೂರ್ಯ ದೇಬೇರ ಮೂಡಾಯಿ ಮರ್ಗಿಲ್ಡ್ ನೆಗತೊಂದು ಬನ್ನಗ ಬಂಗಾರದ ಬೊಲ್ಪು ಕೊಡ್ರಿಯಾರೋ ಸಿರಿ ಸಿಂಗಾರೋಡು ಉದಿತಾರ ಮಾಮಲ್ಲ ಮತ್ತ ಸಾರ ಜೋಗು ಮಾಂತ ಎಡ್ಡೆತ್ತಿ ಕಾರ್ನಿಕೋ ಕೊನತಾರ ಮಡಿತ ಕುಂಟು ತುತುದು ಮಾಂತೇರು ಸುಗಿ ಪುಲೆ ಪೊಸ್ಸಪ್ಪೆ ದೈವೋನು ಪಟ್ಟೊರ್ದು ಪಟ್ಟ ಪುರಪೂದ ದೈವೋ ಒಂಜೊಂಜಿ ಕಾರ್ನಿಕೋ ಮೆರೆನಾಗ ಡೆನ್ನಡೆನ್ನಾನಾ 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 ಡೆನ್ನನೀಯೇ ಬೊಟ್ಟಂಪಾಡಿ ಬೂಡುದ ಹೊಸಪ್ಪೆ ದೈವದ ಬೂಳ್ಯವತ್ವೆ ಬೂಳ್ಯವತ್ವೆ ಬೂಳ್ಯ ದೈವದ ಭೂ